ಹಾಯ್ ನಮಸ್ಕಾರ ಮಾತೇರೆಗ್ಲ ಎಂಚಲ್ಲಾರು ಪೂರ ಇನಿ ಏನ ಮರ್ಮಲ್ನ ಬರ್ತ್ಡೇ ಐಕ್ ಪೂರ ರೆಡಿ ಆವೊಂದುಂಡು ಸ್ಟೇಜ್ ಸೆಟ್ಟಿಂಗ್ ಆತಂಡು ಬಿನ್ನೇರು ಬೈದೇರು ಸಾನ ರೆಡಿಯಾ ಎಸ್ ಬ್ರೋ ಅಲ್ಲಿ ನಮ್ಮ ಬರ್ಡೇದ ಗೊಂಬೆನ ಕೇಕ್ ಎನ್ನ ಸೆಲೆಕ್ಷನ್ ಎನ್ನಲ್ಲ ಇತ್ತು ಗೆಸ್ಟ್ ಬೈದೇರು ಸ್ಪೆಷಲ್ ಗೆಸ್ಟ್ ಅಂದ್ ಎಂಕಲ್ಲ ಅಂಜಿ ಕರೆಗೆ ಹೋಗೊಟ್ಟಿ ಪ್ರಿಯಾಂಕಾ ಸಂತೋಷ್ ಹೋಗೊಟ್ಟದು ಬೈದೇರು ತುಕೆ ಬಾಲೆದ ಅಪ್ಪೆ ಒಂಚೂರು ಇಂಚುಗಲ್ಲಿ ಅಣ್ಣ ಮೆಲ್ಲ ಗೋಡೆ ಮೀನಿ ಕೊರಡೆ ಗೋಡೆ ಕರೆಂಟ್ ಕೊರಡ್ಸಿ ಚೇರ್ ಕೂರ ಕಂಬು ಕೊಡ್ಕ ಅಲ್ಲಿ ತಿರ್ಕೊಂಡು ತಿರ್ಕೊಂಡು ಓ ಓಯ್ ಹುಮ್ಮೆಗೆ ಬೇಲೆ ಮೋಯ್ತಲ್ಲೇ ತಿರ್ಗಾ ಒಂದೇ ಕುಲ್ಲೆ ಅವೇನು ಒಂಜಿ ಕೋಲ್ ಬತ್ತ ಒಂದು ತಿರ್ಗಾ ಒಂದು ತಡ ಅಂದ್ಯ ಇಂಕ ಅವೇ ಬೇಲೆ ಬೊಕ ಪಿಟ್ಟರ್ ಪಾತಿಂದೆ ಇಲ್ಲ ನಂಗೆ ಬೈದು ಕೋಲ್ ಪಾತಿ ಗಿಟಾರ್ ಉಂಟು ನಿನ್ನ ಗಿಟಾರ್ ಕಂದಿಚ್ಚಿ ಏನ ಮಾತುಕಡಿಟ್ಟು ಪಂತೇನ ನಾಟು ಬೇರೆ ನಮ್ಮ ಬೊಮ್ಮ ಹಿಡಿದು ಬರ ಬೈದೇರು ಅಂದೆ ಎಂಕಲ ಎಂದಲು ಹೋದಾಗ ಕಾಣ್ತೋಜಿನಿ ಕಾಣ್ತೋಜಿನಿ ಸೇಟ್ ನನಗೆ ನಮ್ಮ ಪ್ರಿಯಾಂಕಾ ಸಂತೋಷ್ನ ಹಸ್ಬೆಂಡ್ ಸಂತೋಷ್ ಪ್ರಿಯಾಂಕಾ ಒಕ್ಕದ ಸಂತೋಷ ಏ ಹಾಯ್ ಪನ್ನೆ ಮಾರೆ ನಿಖಿಲ್ ಬಾರಿ ಡಿಸ್ಕಷನ್ ಐಡೆಂಟಿಫೈ ದ ಮ್ಯೂಸಿಕ್ ಅಂತ ಎಂಚ ಭಯ ಮುಟ್ಟ ಟೈಪಿಂಗ್ ಕರೆಕ್ಟ್ ಅಂದ್ ಗೇಮ್ ಸ್ಟಾರ್ಟ್ ಆವತ್ತ ಬೇಗಡೆ ಸಾನು ಅವು ಲಾಸ್ಟ್ಗೆ ಆವಡು ಬೇಗ ಬೇಗ ಲಕ್ಕಿ ಚೇರ್ ಲಾಸ್ಟ್ಗೆ ಒಂಜಿ ಕನ್ನಡ ಪೂರ ಈ ಕ್ಯಾಟ್ರಿಂಗ್ ಅವರ ಮರದ ಮಾಡೋರು ಹೆಚ್ಚಿನ ಬರ ಮಕ್ಕಳೆಂಪುರ ಮತ್ತೊಂದು ಅಯ್ಯ ಮರಲು ಸುರ ಕ್ಯಾಟ್ರಿಂಗ್ ದ ಟೇಬಲ್ ಕಬ್ಬೆ ಆಡ್ದು ಟ್ಯಾಲೆಂಟ್ ತೋಜೆ ಇನ್ನಿತ್ತ ಬರ್ತಡೆದ ಈ ಒಂಜಿ ಲೇಸದ ನಿರೂಪಣೆ ಮಲ್ಪೆರೆಗ್ ಅನುವು ಕೇಳೊಂದುಲ್ಲೆ 1 2 3 ಬಾಯ್ಸ್ ಆನಂದ್ ಜೋರುಲೆ ರಕುಕ ಎಸ್ ಇತ್ತೆ ಪೊಣ್ಣುಲೆ ಟವರ್ ರೆಡಿಯಾರೆ 1 2 3 ಆಲ್ ಲೇಡೀಸ್ ಸಪ್ಪಳೆ ಕಮ್ಮಿತ್ತಿಲ್ಲ ನಾವಲ್ಲಿಜಿ ದೊಡ್ಡ ಮಾತ್ರ ಪೊಣ್ಣುಲೆ ಗಟ್ಟಿದಲ್ಲಿ ಒಂದು ಪ್ರೂವ್ ಮಾಡ್ತೀರಾ ಅದೇ ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ರೆಡ್ ಲಾರಿ ಕಂಟಿನ್ಯೂ ಆದ ಮಾಡೋದು ಓಕೆನಾ ಎಸ್ ಏರ್ ಬಲ್ಬರ್ ಎಸ್ ಬ್ಲೂ ಲಾರಿ ರೆಡ್ ಲಾರಿ ಕಂಟಿನ್ಯೂಸ್ ಆದ ಮಾಡೋದು ಓಕೆ ಎಸ್ ರೈಟ್ ಈಗ ಚಿನ್ನುಲ್ಲೇರು ತಿಲಕ್ ಸಾಲಿಯಾನ್ ಕರೆಕ್ಟ್ ಅದ ತಿಲಕ್ ಸಾಲಿಯಾನ್ ಇತ್ತೆ ಬಂದ್ಪೇರು ಬ್ಲೂ ಲಾರಿ ರೆಡ್ ಲಾರಿ ಕಂಟಿನ್ಯೂ ಆದ ಮಾಡೋದು ಬ್ಲೂ ಲಾರಿ ರೆಡ್ ಲಾರಿ ಬ್ಲೂ ಲಾರಿ ಅವು ಈಗ ಲಾರಿ ಬರ್ಚಿ ಲಾರಿ ಬೋರ್ಡು ಪೆತ್ತೊಂಚೂರು ಗೊತ್ತೇನೋ ಅನ್ನದೆ ಪೆತ್ತೊಂಚೂರು ಗೊತ್ತೇ
ಸೊಂಟ ತಿರ್ಗ ವಾಟರ್ಮೆಲನ್ ಬಂದಾಗ ಬ್ಯಾಕ್. ಓಕೆ, ಬನಾನಾ, ಪೈನಾಪಲ್, ವಾಟರ್ಮೆಲನ್, ಆಪಲ್, ಬನಾನಾ, ಪೈನಾಪಲ್, ವಾಟರ್ಮೆಲನ್, ಬನಾನಾ. ನೀವು ಕ್ಯಾಪಲ್ ಅದು ಕೊಡಿ. ವಾಟರ್ಮೆಲನ್, ಆಪಲ್, ಗಂಭೀರ ಉಂಟು. ಬಾಯಿದು ಬೇರೆ ಕೈ ಕಟ್ಟೋಡು. ದೊಂಡೆ ಬಾಂದೆ ಓಕೆ, ದಿಂಗಿದು ಹೋಗ್ಬುಜಿ ನಾನು ಗೊಬ್ಬವೆ ಕುಡಲು. ಎಸ್, ಸೊ ದಾದಾನು ಬಂದಿಡ ಒಂಜಿ ಡೈಲಾಗ್ ಬಂದ್ಪೇರು ಕಿಂಜ ಲೈನ್ ಮಲ್ಲತ್ ಪಟಪಟ ಪಾತ್ರೆಗಳನ್ನ ಮಲ್ಲ ಡೈಲಾಗ್ ಕಿಂಜ ದಾದಾನು ಬಂದಿಡ. ಓನಲ್ಲ ನೀನಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ, ಓನಲ್ಲ ನೀನಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ. ನಿಗುಲ್ಪುರಿಗೆ ನೇರ್ ಬಂತೇರಿಗೆ ಫಸ್ಟ್ ಸುರುಕು ಬೇರೆ ಬಂತೇನೆ ಏನ್ ಕರೆಕ್ಟ್ ಬಂತೇನೆ ಅಂತ ಜಡ್ಜ್ ಮಾಡ್ಕೊಡು. ಇದಕ್ಕೆ ಕೈ ಬರ್ತದೆ. ಬನ್ನಿ ಜೀವನದಲ್ಲಿ. ಓಕೆ, ಸಾರಿ ಬಸ್. ಓಕೆ, ಟೈಮ್ ಸ್ಟಾರ್ಟ್ಸ್ ನೌ. ಬಾಯ್ದು ಬಂದರೆ ಓನಲ್ಲ ಪಲ್ಲೆ, ನೀನಲ್ಲ ಕರಿಮಣಿ ಮಾಲೀಕ ನೀನಲ್ಲ. ಮಗಳು ಏನಂದ್ರೆ ಈಗಲೇ ಒಂದು ರೆಕಾರ್ಡ್ ಆಗ್ತದೆ. ಎಸ್, ಮೇಲಿದ್ದೆ ಚೂರು ತುಂಬಲೆ ರೆಡಿ. ಪಲ್ಲೆ ಓಕೆ, ಕಂಡನಿಂದ ಕೊಂಚ ತೂವನ್ನೇ ಬಾರಿ ಬಾರಿ ಪಾತ್ರೆ ಮಗಳು. ಎಸ್, ಟೈಮ್ ಸ್ಟಾರ್ಟ್ಸ್ ನೌ. जोर बड़ा था जोर बड़ा था मालिक. ಅದು ಸೇರಿ ನಾವು ಮಾತಾಡಿದಿರಲ್ಲ. ವಿಡಿಯೋ ಮಾತ್ರ ಮಾತಾಡೋಣ. ಬನ್ನಿ ಅಲ್ಲ ಅಂಚಮಲ್ ಕೊಡು. ತಿನ್ನು ಎಂಚ ಆತನ ಅನುಭವ ಬನ್ನ ಒಂಚೂರು ಅಟಿಲ ಎಂಚ ಏರೆಂತ ನೀ ಏರ್ಲೆಜ್ಜಿ ನಾನು ಮನಸ್ಸು ಮಾಡ್ಕೊಂಡು ಲೇಟ್ ಅದ ಬತ್ತಿನೇ ಪದ್ರಾಡರೆ ಮಾರೆ ಮನಸ್ಸು ಕರೆಕ್ಟ್ ಅನವ ಇದೆ ಎಂಚ ಟೇಸ್ಟ್ ಎಂಚ ಪ್ರೋಗ್ರಾಮ್ ಪೂರ ಎಂಚ ಡೆಕೋರೇಷನ್ ಎಂಚ ಡೆಕೋರೇಷನ್ ಎಂಕಲೇ ಮಾಡಿದ್ದೀನಿ ಎಂಕಲೇ ಹೊಂಡ ದುಬೈದಾರ ಬನ್ನಿ ಅನುಭವ ಮನಸ್ಸು ಮೇಡಮ್ ಎಂಚ ಸಮಾಧಿ ಮಟನ್ಲ ಬಿರಿಯಾನಿ ಬಟ್ಟಳ್ಳು ಪಾಡೊಂದಿನ ಒಂಚು ಕಲ್ನಾಥನ್ ವನಸ ಎಂಕಲ್ ಫಸ್ಟ್ ಅದ ಟೇಸ್ಟ್ ಸೂಪಿದ್ದು ಮಟನ್ ಬಿರಿಯಾನಿ
ఏమంటే ఫుల్ క్లీన్ వాళ్ళది మాది మీరు ఇందిరా గాంధీ లెక్క మాల్దారు మారే స్టేజ్ ఇడు కూడా ಕೈ ದೇಡ್ತೊಂದು ಎಂತ ಅವು ಪನ್ನೆಗೆ ನಾನರ ಇತ್ತೆ ಯಾಕಂದ್ರೆ ಲಿಂಬು ಗೆತ್ತದಿ ನೀನಲ್ಲ ಶೋ ಇತ್ತೆ ಅಂತಾರ ಆಯ್ತು ಪದ್ಯ ಅಂತಾರ ಎಂಚಂಡಿ ಪೂರ ಪ್ರೋಗ್ರಾಮ್ ಪೂರ ಬಾರಿ ಗಮ್ಮತ್ತಾಡು ಲೀಲಾಂಟಿ ಕಾತೊಂದು ಇರ್ತಿನಾರು ಪ್ರಿಯಾಂಕಾ ಸಂತೋಷ್ ಎಂಕಲ್ಲ ಏನು ಇರ್ತೀನಿ ಮಾರೆ ಮೇರೆ ನಿಕಲ್ಲ ಹೆಂಚಿನ ಚಾನಲ್ ಅರೆ ಕೋಡೆಲ್ಲ ಬಂತೀರಿ ಸತ್ಯ ಬಂತೀರಿ ನಿಕಲ್ಲ ಎಂಜಿನ ಪಾತೀರ್ನ ಆರು ಪಾತೀರ್ನ ಕಲ್ಕೊಡು ಕೆಲವು ಟಿಪ್ಸ್ ಕೊರ್ಪಿನ ಅದು ಒಂದಿನ ಮೇರೇನು ಲೆತ್ತದೆ ಒಂದು ಕೊಡು ಕಡ್ಲವಾರಿ ಇಟ್ಟು ಆರು ಮಂತ್ ಎರಡು ಸರಿ ಕೊರಿಯ ಎನ್ನ ಮಿಗ್ದಿ ಬೋಡಿತ್ತು ಬಕಾಲ್ ಕಟ್ ಪಡಿಡೋಲ್ಲ ತಿಕ್ಕೊಂಡಿದ್ದೆ ಅಲ್ಪ ಕಂತ ಇಲ್ಲಾಡು ಮಲ್ಪುನ ಒಂದು ಇಲ್ಲಾಡೆ ಮಲ್ಪುನ ಐನೀತ ಎಂಚಾತನ್ ಅಟಿಲ ಎಂಚ ಅತ್ತ ಅಟಿಲ ಎಂಚಾತನ ಪನೋಡ ನಿಜ ನ ಪ್ಲೇಟ್ ಎತ್ತದೆ ಗೊತ್ತಾ ಕ್ರಿಶ್ ಕ್ಯಾಟರರ್ಸ್ ಕ್ರಿಶ್ ಕ್ಯಾಟರರ್ಸ್ ನಿಶಾಂತ್ ಯರ್ಮಾಲ್ मेरे कृष कैटरर्स कैटरिंग फैसिलिटी बोर्ड डिस्क्रिप्शन नंबर नेम पूरा बारदो पेर कांटेक्ट ಮಾಡ್ತೀವಿ ಎನ್ನ ಬದಲು ಪೂರ ಆರೆ ಮಾಡ್ತಿದ್ದಾರೆ ಮಾರೆ ನಮ್ಮ ಚಾನೆಲ್ ಅಂಚಿಂಚತ್ ಗೊಜ್ಜತೆ ಒಮ್ಮೆ ಬಲೆ ಬಂದಿನ ಈ ಮಣ್ಣನ ಬಿತ್ತು ಬೂರಿನಿ ಲಕ್ಕಿ ವಿನ್ನರ್ ಸಂತನ ಎಂಚಂಡಿ ಅಟಿಲ ಎಂಚ ಅರೆ ಬಾರಿ ಖುಷಿ ಅಂದ್ರೆ ಬಾರಿ ಖುಷಿ ಮಟನ್ ಸೂಪರ್ ಅಂತ ಫೇವರೇಟ್ ಅದು ಮಟನ್ ಬಿರಿಯಾನಿ ಫೇವರೇಟ್ now ಫಸ್ಟ್ ಪೊರ್ಲಡು ಮಲ್ತದು ನಿರೂಪಣೆ ಮಲ್ತಿನ ಅಂಚಿನ ಮಾತ ಜೋಕ್ಲೇನು ಮಸ್ತ್ ಗೇಮ್ಸ್ ಪೂರ ಮಲ್ತದು ಮಾತಕಲೆಯನ್ನ ರಂಜಿಸಾಯಿನ ನಮ್ಮ ತುಡರದ ಬೊಕ್ಕು ಚಾನಲ್ದ ಪ್ರಿಯಾಂಕಾ ಸಂತೋಷ್ ನಮ್ಮ ಇನ್ನಿತ ಕಾರಣ ಬಡ್ಡೆದಲ್ಲೇ ಕೊಡು ಒಂಜಿ ಎಲ್ಲ ಕಿರು ಕಾಣಿಕೆ ನಮ್ಮ ಮಾತಕಲೆಯಲ್ಲಿ ಕೊಡು ಮಾಲೆದಾಜ್ಜಿ ಬಂಡ ಯಾನ್ ನಿರೂಪಣೆ ಮಲ್ಪೆರೆಗೆ ಶುರು ಮಲ್ತಿನ ಐತ ಯಾನ್ ಶುರು ಮಲ್ದಿನ ಒಂಜಿ ನೆನಪುಡು ಶಿವರಾತ್ರಿ ಆಯ್ನ ಬೆರಿಕೆ ನಿರೂಪಣೆ ಮಲ್ಪೆರೆಗೆ ಶುರು ಮಲ್ದೆ ಶುರು ಮಲ್ತಿನ ಐತ ಸುರುತ್ತ ಬರ್ತಡೇನೆ ಇಂತಿತ ತಕ್ಷಣ ಆ ಫಸ್ಟ್ ಬರ್ತಡೇ ನಿರೂಪಣೆ ಮಲ್ದಿನ ತಕ್ಷಣ ಯಾನ್ ಏ ಪ್ರೋಗ್ರಾಮ್ ಅದ ಪೆರೆಗೆ ಅಪ್ಪಗೆ ನಿರೂಪಣೆ ಮಲ್ಪೆ ಬಂದದ್ದು ಇಲ್ಲದೆ ಪೂರ ಪ್ರೋಗ್ರಾಮ್ ನಿರೂಪಣೆ ಮಲ್ಪಂದಿನಿ ಅಂಡ್ ಪ್ರಣೀತ್ ಬಗ್ಗೆ ದಿಷ್ಟೇ ಫಸ್ಟ್ ಚಾನ್ಸ್ ಕೊಡ್ತಾರೆ ಇತ್ತದ ಕಾಲ ಎಂಚೊಂಡು ಬಂಡಿ ಇಲ್ಲದ ಕಾಲಿಗೆ ನಮ್ಮ ಕೈತಲ್ಲಗಲೆ ಹೊಸ ಪಡ್ಕೊಳ್ಬೋದು ಉಡುಪಿದಾಗಲ ಕುಡ್ಲದಾಗಲೇ ಪಡಾವೇರು ಕುಡ್ಲದಾಗಲ ಉಡುಪಿದಾಗಲೇ ಪಡಾವೇರು ನಮ್ಮಗಲೇ ಇತ್ತು ನಮ್ಮ ಚಾನ್ಸ್ ಕೊಡ್ಪಿನ ಬಾರಿ ಕಮ್ಮಿ ಅಂಚದು ಪರಗ ಏನ ಕನ್ನಡಿನ ಫ್ಯಾಮಿಲಿ ಇತ್ತು ಎಲ್ಲ ಫ್ಯಾಮಿಲಿ ಜಾಸ್ತಿ ಆಗ್ತದೆ ಕನ್ನಡಿನ ಫ್ಯಾಮಿಲಿ ಇರ್ತದೆ ಎಂಟು ಒಂದು ಫ್ಯಾಮಿಲಿ ಮಸ್ತ್ ಮುಟ್ಟಾಗ್ತದೆ ಅವು ಪಂಡ್ರಿಗೆ ಮಸ್ತ್ ಖುಷಿ ಆಗ್ಬಿಡ ಅಂಚದು ನಿಕಲ ಫ್ಯಾಮಿಲಿ ಎಪ್ಪಲ ಎಲ್ಲ ಒಟ್ಟಿಗೆ ಉಂಡು ಈಗ ಬಾರಿ ಖುಷಿ ಇದೆ ಬರ್ಪಿಲ್ಲ ನನಗೆ ಖುಷಿ ರೀಸನ್ ಮಾಡೋದು ಪ್ಯಾನ್ ಏನುಂಡು ಮಾಡೋದು ಪಂಚೆರಡು ಅಲ್ಲೆಲ್ಲ ಬಂದು ಬೇಕು ಬಂತು ಚಿರಿ ಶಿವರು ಸತ್ಯವಂತೀರ ಏನೇ ಪಂಚೆರಡು ಆ ಫೋಟೋ ಬೇಡ ಎಂಟು ಬಂದು ಮನಸ್ಸೇ ಪೋತದ ಜಾಗ ಅಂಚ ಏನ್ ಫೀಲ್ ಆಗ್ಬೋದು ಬೇಜಾರಾಗ್ಬೋದು ಎಲ್ಲ ಫ್ಯಾಮಿಲಿ ಲೆಕ್ಕ ಮಸ್ತ್ ಮಿಸ್ ಮಾಡ್ತಾರೆ ಮಾತುಗಳಿಲ್ಲ ಥ್ಯಾಂಕ್ ಯು ಸೋ ಮಚ್ ಇದೆಲ್ಲ ಮಸ್ತ್ ಥ್ಯಾಂಕ್ಸ್ ಥ್ಯಾಂಕ್ ಯು